ವಿಲನ್ ಬಗ್ಗೆ ದಾದ ಮನ್ಪರ್ ಒರ ಇರಗೆ ಎನ್ನಿಚೆ ಈರೆ ಲಕ್ಕದ ಪೋದು ಒಂಜಿ ರಟ್ಟ ಹಾಕಗನ್ ಮೇಡಮ್ ಹೀರೋಯಿನ್ ರೋಲ್ ಬೊಕ್ಕ ಒಂಜಿ ಎಲ್ಲೆ ಲವ್ ಸ್ಟೋರಿ ಇತ್ತನ್ ಸೊ ಇರೇಗ ಅವು ತೂನಗದಲ್ಲ ಎನ್ನುಂಡೆ ಸೊ ಒನ್ಸ್ ಅಪಾನ್ ಎ ಟೈಮ್ ಡಿಡ್ ಯು ಗೋ ಬ್ಯಾಕ್ ಬಡವನ ಕೋಪ ದವಡೆಗೆ ಮೂಲ ಬಂತಾರೆ ಅವಕ್ಕೆ ಒಂಜಿ ಕರೆಕ್ಟ್ ಆತದೆ ಮಸ್ತ್ ಮಸ್ತ್ ಸೊ ಒನ್ಸ್ ಅಪಾನ್ ಎ ಟೈಮ್ ಇಂಚಲ ಇತ್ತು ನಾವು ಇತ್ತೆ ನಾನು ಫ್ಯಾಕ್ಟ್ ಅಂತ ತೋಜದೆ atau Dani dalam yang ketik lah malah Dani itu datnya ಈಗ ದಾದ ಬಂಡಲೆ ಏನು ಲವ ಅಂಜಾತು ದನಿ ನೀ ಕೊಂಚ 10 ರೂಪಾಯಿ ತನ ಕೊರ್ಲೆ 10 ರೂಪಾಯಿ ಈ ಅಕ್ಲೆಂಟ್ ಕಡೆ ಬ್ಯಾವರ್ಸ್ ಅಂಜಾತಿ ದನಿ ಪಾರ್ಟ್ 2 ಯಾನು ವಿಶ್ವನಾಡ ಕೇಂದ್ರ ತುಪ್ಪ ನಾಟ್ ಥ್ಯಾಂಕ್ ಯು ಸೋ ಮಚ್ ಏನು ಮಗ ದಸ್ಕತಿನ್ ಮಸ್ಕತ್ ಅಂತದ ಒಳ್ಳೆ ದಸ್ಕತಿನ್ ಮಸ್ಕತ್ ಸೂಪರ್ ಮೂವೆನ್ ಚೆತ್ತನೆ ಸೂಪರ್ ಇತ್ತನೆ ಎಸ್ ಹೈ ಫೈ ಕೊರ್ಲೆ ಕ್ಲಾಪ್ ಕೊರ್ಲೆ ಯಸ್ ವೆರಿ ಗುಡ್ ನಮ್ಮ ಡೈರೆಕ್ಟರ್ ಉಳ್ಳೇರು ಅನೀಶ್ ಪೂಜಾರಿ ಅಂಚನೆ ನಮ್ಮೊಟ್ಟಿಗೆ ಆಕ್ಟ್ರೆಸ್ ಉಳ್ಳೇರು ಭವ್ಯ ದೀಕ್ಷಿತ್ ಆಕ್ಟರ್ ಅಂಡ್ ಅಂಚನೆ ನಮ್ಮ ಪ್ರೊಡಕ್ಷನ್ ಹೌಸ್ ಇರ್ದು ಅಂಚನೆ ಹೆಡ್ ನೇಪನಲ್ಲಿ ನಮ್ಮ ಸ್ಮಿತೇಶ್ ಉಳ್ಳೇರು ಸೊ ಇಡೀ ಟೀಮ್ ಮೂಲುಂಡು ನಿಗಲೆದರು ಮೊಕುಲು ಮಂದಿ ನಂಚಿನ ಒಂಜಿ ಎಲ್ಲಿಯ ಪ್ರಯತ್ನ ಕಾದ ನಾವು ಒಂಜಿ ಜಾನರ್ ಚೇಂಜ್ ಮಾಡ್ತಿದ್ದು ಟ್ರೈ ಮಾಡ್ತಿದ್ದೇವೆ ತೂಲೆ ಎಂಚ ಆತನ ಸಿರಿ ಮಂದ್ ಅಕಲ್ಡೆಲ್ಲ ಬರ್ಲೆ ಎಂಕಲ್ಡೆಲ್ಲ ಬರ್ಲೆ ಆಲ್ರೈಟ್ ಸೊ ಸ್ಕ್ರೀನ್ ಇತ್ತೆ ಓಪನ್ ಆಪುಂಡು ಒಂಜಿ ಜೋರಾಗಿ ತಾಟಿ ಕೊರ್ಲೆ ಜೀವನ ಮಾಡ್ಬೇಕು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೊ ಮೂವಿ ಇನ್ ಚೇತನ್ ಇರ್ನೊಂಜಿ ಎಲ್ಲೆ ರಿವ್ಯೂ Movie is very good. All right. And we felt like going back home. ಊರಡಿತ್ತಿನ ಫೀಲ್ ಬರ್ತನೆ ಊರಿನ ಫೀಲ್ on. ಸೊ ಮ್ಯೂಸಿಕ್ ಕಂಪೋಸಿಷನ್ ಸೊ ನಾವು ಊರಿನ ಫೀಲ್ ಕಂಡ ಇಲ್ಲಿ ಅಪರತದ ಬಾರಿ ಖುಷಿ ಆನ ಪ್ರೇಮಂಟಿ ಪಲ್ಲೆ ಬಾರಿ ಶೋಕಿತ್ತು ದುಮ್ಮದ ನೆನಪಾಂಡ್ ಸೊ ಒನ್ಸ್ ಅಪಾನ್ ಎ ಟೈಮ್ ಬ್ಯಾಕ್ ಇರ್ಪೋಯರ್ ಅದು ನೆನಪಾಂಡ್ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ fantastic, nice, good experience of cultural background, like you know. Okay, so how was the cast? It was good. Fantastic. Okay, thank you so much. ಒಂದಂ ಸೂಪರ್ Ekdam super, first class adan. Full entertainment. ಏನ ತೋಟ ಇದ್ದಿಕ್ಕದು ಏರ್ನ ಕಂಡ್ರಾಗುದಿಲ್ಲ ಎಣ್ಣ ತೊಟ್ಟು ಕಾಣ್ದು ಎಂಕು ಮುಳ್ಕೊಂಡ ಬರೋದು Ma'am, feedback. Edithan, ate. So music and Chetan. Direction hero, heroine, natural acting, mast ishta. Okay, all right. Thank you. Next part 2. ಯಾನು ವಿಶ್ವನಾಡ ಕೇಂದ್ರ ತುಪ್ಪ ನಾಟ್ ಥ್ಯಾಂಕ್ ಯು ಸೋ ಮಚ್ ಶ್ರೀಧರ್ ಅಣ್ಣ ಏನ್ ಚೇತನ್ ಮೂವಿ ಮೈ ಕಡಪ ನೋಡಿ ಬಾರಿ ಶೋಕಿತ್ತು ಬಾರಿ ಓಲ್ಡ್ ಸ್ಟೋರಿ ಥ್ಯಾಂಕ್ ಯು ಸೋ ಮಚ್ ಭಾರತಿ ಅಕ್ಕ ಏನ್ ಚೇತನ್ ಸೂಪರ್ ಐತನ್ ಥ್ಯಾಂಕ್ ಯು ಸೋ ಮಚ್ ಬಲೆ ಶಿಲ್ಪಕ್ಕೆ ಇಂಚು ಬಲೆ ಸೊ ಹೌ ವಾಸ್ ದ ಮೂವಿ It was nice story. First time I'm liking it, like story wise it is good, otherwise it's always comedy, so I like it like. All right, thank you so much. So ಗಟ್ಟಿ ಮುಟ್ಟದ ಜವಣಿಯರು ಇಲ್ಲೇರು ಬಲೆ ಕೇನಕ ಎಂಚೇತನ್ ಹೌ ವಾಸ್ ದ ಮೂವಿ ಮಸ್ತ್ ಲೈಕ್ ಇತ್ತನ್ ಆಸಮ್ ಮೂವಿ ಸೊ ಇರಗಿದ ಬುಲ್ಪರ್ ಬತ್ತನ ಅಲ್ಪ ಮಿಡ್ಲ್ ಒಂಜಿ ಲವ್ ಬ್ರೇಕಪ್ ಅಂಡ್ ಅಲ್ಪ ಬುಲ್ಪರ್ ಆಲ್ ರೈಟ್ ಥ್ಯಾಂಕ್ ಯು ಏನು ಮಗ Daskatin Muscat. ಅಂತದ ಒಳ್ಳೆ ದಸ್ಕತಿನ್ ಮಸ್ಕತ್ ಸೂಪರ್ ಸೊ ಮೇರು ಮಸ್ತ್ ಫೇಮಸ್ ಸೊ ಪಲ್ಲೆ ಏನ್ ಚೇತನ್ ಸೂಪರ್ ಒಂಜಿ ರಿಯಾಲಿಟಿ ಅವಡೆ ಒಂಜಿ ಶೂಟಿಂಗ್ ಸೌಂಡ್ ಟೋಟಲ್ ಒನ್ ಟು ಅಲ್ ದಾಲ ಪಂಡ್ರೆ ವಿಲನ್ ಬಗ್ಗೆ ದಾದ ಮನ್ಪರ್ ಒರ ಇರಗೆ ಎನ್ನಿಚೆ ಈರೆ ಲಕ್ಕದ ಪೋದು ಒಂಜಿ ರಟ್ಟ ಹಾಕಗನ್ ಅಡ್ಡಿ ಮುಡ್ಕನ ಅದು ನಮ್ಮ ಬೆತ್ರದಾರ ಯುವ ಶೆಟ್ಟಿ ಬಾರಿ ಥ್ಯಾಂಕ್ ಯು ಸೋ ಮಚ್ ಸೊ ಮ್ಯೂಸಿಕ್ ಕಂಪೋಸಿಷನ್ ಅಥವಾ ಕಾಸ್ಟಿಂಗ್ ಹೇಗಿತ್ತು ಸರ್ Overall, they chose a nice location for shooting. Overall, okay,
good movie. It was a good movie. Thank you, sir. Thank you so much. Thank you. ಎಂಚೇತನ್ ಮೂವಿ ಎಂಟರ್ಟೈನ್ ಬಂಡ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಖುಷಿ ಒಂಜಿ ಎಂಚ ಬಂದ್ಪೇರು ಗೊತ್ತಾ ಬಡವನ ಕೋಪ ದವಡೆಗೆ ಮೂಲ ಬಂದ್ಪೇರು ಅವಕ್ಕೆ ಒಂಜಿ ಕರೆಕ್ಟ್ ಆತದೆ ಮಸ್ತ್ ಮಸ್ತ್ ಸೊ ಒನ್ಸ್ ಅಪಾನ್ ಅ ಟೈಮ್ ಇಂಚಲ ಇತ್ತುಂಡು ಇತ್ತು ಇತ್ತಿನ ಫ್ಯಾಕ್ಟ್ ಅಂತ ತೋಜದೆ ಕರೆಕ್ಟ್ ಅಂಚಿನ ಹಾಕಲು ದುಂಬಿತ್ತೇರ ಅಣ್ಣ ನಾನು ಒಪ್ಪ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೊ ಮಚ್ ಸೊ ಅಣ್ಣನಕಲ್ಲ ಟೀಮ್ ವೆಂಚರ್ ಸಿನಿಮಾಸ್ ಈಸ್ ಮೇನ್ ರೆಸ್ಪಾನ್ಸಿಬಿಲಿಟಿ ಎಂಕಲ್ಲ ದಸ್ಕತ್ ಮೂವಿನ ಮಸ್ಕತ್ ಕನಪಿನತ್ತ ಬ್ಯಾಕ್ ಬೋನ್ ಮೇರೆ ಸೊ ಅಣ್ಣ ಪಲ್ಲೆ ಎಂಚೇತನ್ ಮೂವಿ ಎಂಕ್ ಬಾರಿ ಶೋಕ ನಂದು ಸೆಕೆಂಡ್ ಟೈಮ್ ಏನು ತೊಗೊಂದಿಲ್ಲ ಆಂಡ್ ಅವು ನಮ್ಮ ಅಜ್ಜಿಲ್ಲ ಪೋನಾಗ ಪೂರ ಎಂಚ ಸೀನ್ ಆ ಗೇಟ್ದ ಚಿಲ್ಕ ಪೂರ ಪೂರ ದುಂಬುದ ನೆನ್ನೆ ಅಂದಿತ್ತೇನೆ ಆಂಡ್ ಈ ಜವನೀರು ಈತ್ ವರ್ಕ್ ಮಾಡ್ತಿದ್ದೇರು ನಮ್ಮ ಮಲ್ಲ ಮಲ್ಲ ಆ್ಯಕ್ಟರ್ನಕ್ಲೇನೆ ತೊಗೊಂದಿದ್ದೀನಿ ಬಟ್ ಮಕ್ಳನ್ನ ಎಫರ್ಟ್ ಏತಿತ್ತು ಅವು ಇಲ್ಲಿ ಗೊತ್ತಾಗ್ತದೆ ಕರೆಕ್ಟ್ ಸೂಪರ್ ಸೊ ಸೂಪರ್ ಸಾಂಗ್ ಎಂಚೇತನ್ ಬೊಕ್ಕ ಕಾಸ್ಟಿಂಗ್ ಎಂಚೇತನ್ ಎಡ್ಡೆತ್ತನ್ ಪೂರ ಎಡ್ಡೆತ್ತನ್ ಪೂರ ಎಡ್ಡೆತ್ತನ್ Thanks, ಅಣ್ಣ. ಟೈಮ್ ಪಾಸ್ ಎಡ್ಡೆ ಟೈಮ್ ಪಾಸ್ ಥ್ಯಾಂಕ್ಸ್ ಅಣ್ಣ ಥ್ಯಾಂಕ್ ಯು ಸೊ ಮಚ್ ಈರ್ನ ಆಶೀರ್ವಾದ ಇಂಚನೆ ಪಡ್ ಥ್ಯಾಂಕ್ ಯು ಸೂಪರ್ ಇತ್ತನೆ ಎಸ್ ಹೈ ಫೈ ಕೊರ್ಲೆ ಕ್ಲಾಪ್ ಕೊರ್ಲೆ ಯಸ್ ವೆರಿ ಗುಡ್ ಸೊ ಬಾಲೆಗ್ಲ ಮಸ್ತ್ ಖುಷಿ ಅನಿಗೆ ದಸ್ಕತ್ತುದು ದುಮ್ಮದ ಕಾಲಕ್ಕೆ ಪೋದು ಬತ್ತೆ ಮೇಡಮ್ ಹೀರೋಯಿನ್ ರೋಲ್ ಬೊಕ್ಕ ಒಂಜಿ ಎಲ್ಲೆ ಲವ್ ಸ್ಟೋರಿ ಇತ್ತನೆ ಸೊ ಇರೇಗ ಅವು ತೂನಗದಲ್ಲ ಎನ್ನುಂಡೆ ಸೊ ಒನ್ಸ್ ಅಪಾನ್ ಎ ಟೈಮ್ ಡಿಡ್ ಯು ಗೋ ಬ್ಯಾಕ್ ದಿಂಗಾದು ತಪ್ಪಾದು ಮಾತ ಆಲ್ ರೈಟ್ ಥ್ಯಾಂಕ್ ಯು ಬಾರಿ ಶೋಕ ಥ್ಯಾಂಕ್ ಯು ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಶೋಕ ಮೂವಿ ಬಾರಿ ಎಡ್ಡೆತ್ತು ಎಡ್ಡೆತನ್ ಸರ್ ಮೂವಿ ಎಂಚೇತನ್ ದಸ್ಕತ್ ಸೂಪರ್ ಐತೇನ್ ಸೊ ಕುಡರ ತೂವಲಿ ನ್ಯಾಚುರಲ್ ಸೀನ್ಸ್ ಪೂರ ಆಕ್ಟಿಂಗ್ ಪೂರ ನ್ಯಾಚುರಲ್ ವಿಲನ್ ಎಂಚ ಫೀಲ್ ಅಂಡ್ ಸರ್ ಒಂಜು ಪಾಯಿಂಟ್ ಆಫ್ ಟೈಮ್ ಈರೆ ಪೋದ್ರ ಅಡ್ಡು ಬುಡ್ಕಂದಾಂಡೆ ಬಾರಿ ಎಡ್ಡೆ ಆತನ ಆಕ್ಟಿಂಗ್ ಪೂರ ಪೂರನಲ್ಲಿ ಎಡ್ಡೆ ಆತನ ಅರ್ನಂದ ಪೂರೇನ ವಿಲಾನಲ್ಲಿ ಎಡ್ಡೆ ಆತನ ಪೂರ ಪೂರೇನಲ್ಲಿ ಬಾರಿ ಟಾಪ್ ಸೊ ಎಂಚಾಂಡು ಮೂವಿ ದಸ್ಕತ್ ಇಟ್ ವಾಸ್ ದ ಬೆಸ್ಟ್ ಮೂವಿ ಸೊ ಓಕೆ ಆಲ್ ರೈಟ್ ಸೊ ಇರಗ ಸೀನ್ಸ್ ತೂನಾಗ ತನ್ನ ಪ್ಲೇಸ್ ಸೆಲೆಕ್ಷನ್ ಸೊ ನೆತ್ತ ಬಗೆದಾದ ಅಂತ ಸೊ ಇರಗ ಹೊರ ಕುಡ್ಲಕ್ ಅತೆ